ಇನಿ ಲೈವ್ ಯಾನ್ ಬತ್ತಿತ್ತೆ ಆಂಡ ನೆಟ್ವರ್ಕ್ ಇಶ್ಯೂ ದಸ್ರಾದ ಎಂಕ್ ಬೊಕ್ಕ ದಾದನ ಲೈವ್ ಅಡೆಗೆ ಬಂದಾಂಡ್ ಕಾಂಡೆದ ಚಾ ಮಲ್ಪುನ ಬೊಕ್ಕ ಯಾನ್ ಮಲ್ತುಜಿ ಅಡೆಗೆ ಸ್ಟಾಪ್ ಮಲ್ತೆ. ಎಂಕೇನು ನಿಗ್ಲೆ ಪೂರ ನೋಟಿಫಿಕೇಶನ್ ಬತ್ತಿಪ್ಪು ಯಾನ್ ಲೈವ್ಗ್ ಬತ್ತಿಪ್ಪುನಾಗ. ಬೊಕ್ಕ ಯಾನ್ ಎನ್ನ ಅಮ್ಮನ ಫೋನ್ ತೂಯೆ ಐಟ್ ತೋಜೊಂದೇಜಿ ದಾಲ. ಬೊಕ್ಕ ಯಾನ್ ಬಂದ್ ಮಲ್ತೆ ಲೈವ್ನು. ಒಂಜಿ ವೀಡಿಯೋ ಮಲ್ತದ ಅವೇನು ಅಪ್ಲೋಡ್ ಮಲ್ತೆ, ಅಪ್ಪ ಮಲ್ದಿನಿ ತೂದಿಪ್ಪರ್ ನಿಗುಲು. ಮುಲ್ಪ ಐತೆ ಯಾನ್ ಇದೇ ಬೈದೆ ಇಲ್ಲದ ನಮ್ಮ ತೋಟದಂಚಿ ನಿಕ್ಲೆ ತೊಜಪಾಗ ಬಂದು ತೋಟದಂಚಿ ಪೂರ ಕ್ಲೀನಿಂಗ್ ಆವೊಂದುಂಡು ಬಾರಿ ಜೋರುಡು. ಪಪ್ಪ ಬೊಕ್ಕ ಪ್ರವೀಣನ ಬೈದೇರು. ಎಡೆ ತೊಜಪಾಯ ಪೂರ ದಾದ ಪೂರ ಉಂಡು ಪಂದ್ ನಮ್ಮ ಇಲ್ಲ ಸುತ್ತಮುತ್ತ. ತಲೆಯವಳು ಪಪ್ಪ ನೆಟೆ ಉಲ್ಲೇರು, ಪ್ರವೀಣನ್ನೇ ತಿರ್ತುಲ್ಲೇರು, ಅಲ್ಪ ಅಂಚಿಡುಲ್ಲೇರು. ನಮ್ಮ ಇಲ್ಲೊಂದು ಒಂದು ಕಿನ್ನೆ ಗೇಟದಲ್ಪ ಮಸ್ತ್ ಬಲ್ಲೆದಲ್ಕ ಉಂಡು. ಅಂಚ ನೆಡೆ ಜಾಸ್ತಿ ಅಂಚಿಂಚಿ ಪೋಪುಜ ನಮ್ಮ ನಮ್ಮ ಮಲ್ಲ ಗೇಟದಲ್ಲಿ ಪೊರ್ದೆ ಪೋಪಿನಿ ಪೆತ್ತ ಪೂರ ದೇವ್ರನ್ ಪೋನಾಗ ಅಂಚಿಡ್ದೆ ಪೋಪ ನೆಟೆ ಬರ್ಪುಜ. ಅಂಚ ನೆಡೆ ಪೂರ ಒಂಚೂರು ಎಡ್ಡೆ ಅಜ್ಜಿ ನೆಟೆದ ಒಂಚೂರು ಅವಸ್ಥೆ. ಒಂದು ನಮ್ಮ ಮಲ್ಲಿಗೆದ ತೋಟ ಪೂರ ಹಾಳಾತಂತೊಲೆ. ಮೂಲು ಕಡ್ತೊಂದುಲ್ಲೆರ್ ಪಪ್ಪ ಮರ. ಮಸ್ತ್ ತಬುರುಂಡು, ತಬುರ್ದ ಪಟ್ಟು ಐಟ್ ಬೊಕೊಂದು ಸೀತಾಫಲದ ನೆಟ್ಟುಲ ಮಸ್ತ್ ತಬುರುಂಡು. ಆಯ್ನ್ ಒಯ್ಪೊಡಾವ್. ಪೂರ ಬೊರ್ಚಂದಿನ ಮರ ಬೊಕ್ಕ ಬಲ್ಲೆಲೆನ್ ಪೂರ ಕ್ಲೀನ್ ಮಲ್ತ್ ನೆಡ್ಡೆ ಇಜಿನ ಉಚ್ಚುಲು ಪೂರ ಬರ್ಪ ಉಲಾಯಿ. ಪೂರ ಕ್ಲೀನ್ ಇತ್ತು ಅಲ್ಪಲ ಪೂರ ನಡ್ತೊಂದು ಪೂರ ಯಾವೊಂದಿತ್ತಂಡು. ಇತ್ತದಲ್ಲೇ ಪೂರ ಅಂಚಿ ಪೋವಂದೆ ಅಲ್ಪ ಚಿಕ್ಕುದ ಮರ ಉಂಡು ಅಡೇಲೆ ಅಂತ ತೊಜಪಾವೆ ಪೋರೆ ಆಂಡ. ಪಾಪ ತಬೂರು ಮಸ್ತ್ ಬೂರೊಂದುಂಡು ಮಿತ್ತುಡು, ತಬೂರು ಮಿತ್ತುಡು ಬೂರೊಂದುಂಡು ಮೇಲುಗು ತೂಲೆ. ನೆಟ್ಟು ತೊಜಪಾವೆ ಒಂದು ಸೀತಾಫಲ ಅತ್ತು, ಸಾರಿ ಒಂದು ರಾಮಫಲ, ರಾಮಫಲದ ಮರ ಒಂದು. ಹಾಯ್ ಗುಡ್ ಮಾರ್ನಿಂಗ್ ಶರತ್ ಪನ್ಪಿನಾರ್, ಗುಡ್ ಮಾರ್ನಿಂಗ್ ಪನ್ನೊಂದುಲ್ಲೆ. ಹಾಯ್ ಎಂಚಲ್ಲಾರು they ತಬೂರು ತುಲ್ಲೆ ನೆಟ್ಟು ನೆಟ್ಟು ಪಟ್ಟು ಕಟ್ಟದಂತ ತಬೂರು ಮುಟ್ಟರೆ ಆಪುಜಿ ಇತ್ತೆ ಅನೇಕ ಮುಟ್ರೆ ಪೈರ ಪೂರನ ಕೈಗೆ ಬರ್ಕೊಂಡು ಒಂದೆಡೆಲಾತೆ ಜಾಸ್ತಿ ಪೊರ್ತು ಉಂತಾರೆ ಆಪುಜಿ ಗೇಟ್ದಲ್ಪ. ನಮ್ಮ ಕಾರಿಗೆ ಬತ್ತಾಂಡ್ ಬಲ್ಪೊಡೆ ಆಪುಂಡು ನೆಟ್ಟೆಡ್ದು ನೆಡೆಡ್ ಬಲ್ತದೆ ಬೋಡಾಪುಂಡು. ಒಂದು ಮರ ಪೂರ ಬೇರೆಡ್ದಿಂಚಿ ಬೂರ್ದುಂಡು ಆಂಡಲ ನೆಟ್ಟು ಫಲ ಆವೊಂದುಂಡು. ಒಂದುಲಂಜಿ ಎಕ್ಸಾಂಪಲ್ ನಮಕ್ ಏತೆ ಬಂಗ ಆಂಡಲ ದಾದಲ್ಲೇ ತೊಂದರೆ ಆಂಡಲ ಲೈಫ್ಡ್ ಇಂಚ ಫಲ ಕೊರೊಂದೆಪ್ಪೊಡು ಅದೇ ಏತ್ ಆತಣಂದು ರಾಮಫಲ. ಒಂದು ಸದ್ಯಗಿತ್ತೆ ಕೊಯ್ಪಿ ಕೊಯ್ಯೋಡಾಪುಂಡು ಒಂದೇ ಕೈಟ್ ಬತ್ತಿಂತ ಬೋರು ಪರಂದು ದಿನಲ್ ಕೊಂಡೊಂದು. ಹಲೋ ದಯಾನಂದ್ ಪನ್ಪಿನಾರ್, ಗುಡ್ ಮಾರ್ನಿಂಗ್ ಪನ್ನೊಂದುಲ್ಲೇರ್. ಹಾಯ್. ಎನ್ನ ನೇಟಿವ್ ಪ್ಲೇಸ್ ಪಳ್ಳಿ ಕಾರ್ಕಳ, ಎನ್ನ ಪಪ್ಪನ ಊರು ಪಳ್ಳಿ ಕಾರ್ಕಳ. ಯಾನ್ ಅವುಲೆ ಉಲ್ಲೆತ್ತೆ. ಬೊಕ ಒಂದೊಂಜಿ ಮರ ತುಲೆ ನೆಟ್ ಗುಜ್ಜದ ಮರ ಬೊಕ ಒಂದು ಗೋಲಿದ ಮರ ಅವು ತುಲೆ ಎಂಚವೇನು ಪೂರ ಕವರ್ ಮಲ್ದನ್ ಪಂದ್. ಗುಜ್ಜೆ ಆವೊಂದು ಇತ್ತುಂಡು ಇತ್ತೆ ಕಮ್ಮಿ ಕಮ್ಮಿ ಆರೆ ಶುರು ಆಂಡ್. ಫುಲ್ ಗೋಲಿದ ಮರ ಒಂದು. ಓ ಮರ ಕಡ್ತೆ ಫ್ರೆಂಡ್ ನನ್ನ ಮೇಲೆ ಊರ್ಂಡ ಮಸ್ತ್ ಕ್ಲೀನ್ ಆಂಡ್ ತುಲೆ ಬೊಲ್ಪಾಂಡ್ ವರಾನೆ. ಐಟ್ ಎತ್ತಿನತೆ ತಬೂರು ಅಲ್ಲೆಲ್ಲ ಪ್ರಯಾಣನೇ ಉಂತಿದ್ದೀರಲ್ಪ ಅಲ್ಲೆಲ್ಲ ಆರ್ಲೇನಿ ಫುಲ್ ಬ್ಯುಸಿ ಡ್ಯೂಟಿಡುಲ್ಲೇರು. ಬೊಕ್ಕ ಒಂದು ಎಡ್ಡೆ ಮುಂಚಿದ ತಾರೆದ ಮರಕ್ ಪೋತೋಣ್ ಆತನ್ ಸಾಧಾರಣ ಎಡ್ಡೆ ಮುಂಚಿ. ಏನೇ ತಾಗಣೆ ಕೈಕ್ ಇರೆಗ್? ಅಂಚಿ ಚಿಕ್ಕದ ಮರದಂಚಿ ಪೋರೆ ಅವೇ ಮಸ್ತ್ ಅಲ್ಪ ಚಿಕ್ಕದ ಮರ ಉಂಡು ಒಂಜಿ ಮಸ್ತ್ ಚಿಕ್ಕ ಉಂಡು ಅಲ್ಪ. ನೆಟ ದುಂಬು ತಾದಿತ್ತನ್ ತಿರ್ತು ನೆಟ ಜರೆ ತುಲೆ ತಿರ್ತು ಜರೆ ಅಂಚಿಡ್ ದುಂಬು ತಾದಿತ್ತನ್ ಅಂಡ ಇತ್ತೆ ಪೂರ ಅವು ಬಂದಾತನ್ ಕೇರಳ ಪೋಪು ಜರತೆ ನಮ್ಮ ಇಲ್ಲು ಜರೆ ಉಪ್ಪುಂಡು ಒಂದು ಸಾರಿ ಮಿತ್ತು ಉಪ್ಪುಂಡು ತಿರ್ತು ಪೂರ ಜರೆ. ಬೊಕ್ಕ ಬೊಕ್ಕದಾದ ಉಂಡು ತೊಜಪಾರೆ. ಬೊಕ್ಕ ಅಂಚಿ ಸೈಡ್ ಉಂಡು ತೋಟ, ಅಂಚಿ ಸೈಡ್ ಚಿಕ್ಕುದ ಮರ ಪೂರ ಉಂಡು ಅಂಚಿಡ್. ಮಸ್ತ್ ತಬುರು ಉಂಡು ಪಾಪ. ಎಂಕಲ ಅಗ್ಯೊಂದು ಉಂಡು, ಎಂಕಲ ಕಾರು ಪೂರ ತಬುರು ಅಗ್ಯೊಂದು ಉಂಡು. ನೆಟ್ಟೆ ಉಂತರೆ ಒಂದಿಜ್ಜಿ, ಅಂಚಿಂಚಿ ಅಂಚಿಂಚಿ ಪೋಂದುಲ್ಲ ಐಕೋಸ್ಕರನೇ ತೋಜುಣತೆ. ಯಾನ್ ಪಪ್ಪನ ಮೊಬೈಲ್ ಹಿಡ್ದಿತ್ತೆ ಹಾಟ್ಸ್ಪಾಟ್ ಕನೆಕ್ಟ್ ಮಲ್ತದ್ದು ನೆಟ್ವರ್ಕ್ ಯೂಸ್ ಮಲ್ತೊಂದಿಲ್ಲ. ವೈಫೈ ಪತ್ತು ಜಿಪಿದೆ ಎನ್ನ ಕಿಚನ್ಗ್ಲ ಬರ್ಪುಜಿ ವೈಫೈ. ಅಂಡ ಹಾಲ್ ಹಿಡ್ದಿತ್ತೆ ಎಂಕುಲು ವೈಫೈದ ಕನೆಕ್ಷನ್, ಅವು ಕಿಚನ್ ಮುಟ್ಟ ಪತ್ತುಜಿ. ಅವಳೊಂಜಿ ಇಲ್ಲುಂಡು, ಅವಳೊಂಜಿ ಇಲ್ಲುಂಡು. ಯಾನ್ ಕೋಡೆ ಅಡೆ ಪೋದು ಒಂಜಿ ವ್ಲಾಗ್ ಮಲ್ತೆ. ಆಗಲ್ನ ಇಲ್ಲಾಡ್ ಮಸ್ತ್ ಪೂರ ದುಂಬುದ ಟೈಮ್ ಪೂರ ಯೂಸ್ ಮಲ್ತ ಇತ್ತಿನಂಚಿತ್ತಿನ ಮರತ ಪೂರ ಉಂಡು. ಅವು ಯಾನ್ ವ್ಲಾಗ್ಡ ನಿಗ್ಲು ತೊಜಪಾವೆ, ಇಲ್ಲು ತೋಜು ಜೊತೆ. ಸೊ ಆರ್ ಎಂಕ್ ತೊಜಪಾಯರ್ ಕೆಲವು ಪೂರ ದುಂಬುದ ಟೈಮ್ ಯೂಸ್ ಮಲ್ತ ನಮ್ಮ ಚೆನ್ನದ ಮನೆ ಬೊಕ್ಕ ಸಂಬರದ ಏನನ ಪೂರ ಪಂಡೇರ್ ಏನನ ಅಲ್ಲೇ ಇಲ್ಲ. ಐತ ಪೂರ ಯಾನ್ ವೀಡಿಯೋ ಮಲ್ದೆ, ಅವು ಯಾನ್ ಬೇಗನೆ ಅಪ್ಲೋಡ್ ಮಲ್ಪೆ. ಇನಿ ಅಪ್ಲೋಡ್ ಮಲ್ಪೊಡು ಪಂದ್ ಉಲ್ಲೆ ಯಾನ್, ತೂಕದ ಆಪುಣಂದು. ಕೊಡಿ ಕಡೆಲ್ಲ ಗ್ರೀನರಿ ಇತ್ತೆ. ಅಂಚಿಲ ಪೂರ ಇಲ್ಲುಂಡು. ಮಾಯಟ್ಟು ನೆತ್ತ ಪುದರ್ ಮಾಯಟ್ಟು ಬಂದು. ಅವು ನಮ್ಮ ಬನ ಅಲ್ಪ ಸಮರ್ದನೆ ನಾಗನ ಏನೆಲ್ಲ ಪೂಜೆ ತನ್ನ ಪೂರ ಅಲ್ಪನೆ ಆಪಿನ್. ಶರತ್ ಪನ್ಪಿನಾರ್ ಪನೊಂದುಲ್ಲೆರ್ ಗೋಳಿದ ಮರ ರೇರ್ ಪಂದ್. ಗೋಳಿದ ಮರ ಇತ್ತೆ ತೂವರೆ ಕಮ್ಮಿ ತಿಕ್ಕು ನಂದು. ಜಾಸ್ತಿ ಜನ ಅವು ದೀಪುಜೆರ್ ಆ ಮರನ್ ಕಡ್ತ ಬಿಡ್ಪೇರ್. ಕೆಲ ಜನ ಅನ್ಪೇರ್ ಎಡ್ಡೆ ತಂದು ಗೊತ್ತುಜೆ, ನಾನು ಎಂಕ್ಲ ಗೊತ್ತುಜೆ ಬಗ್ಗೆ. ನೆಟಲೈತೆ ಇನಿ ಸ್ವಚ್ಛ ಆಪುಂಡು. ಮೂಲು ಬಸಲೆ ಉಂಡು, ಫ್ರೆಶ್ ಬಸಲೆ. ನೆಟ್ಟೆ ಬದನೆದ ಗಿಡ ಒಂದು ಪೂರ ಪತ್ಪೆ ನಿಗುಲೆ ತೂವೊಂದುಲ್ಲತ್ತೆ ಕಿನಿ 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 ಪೂರ ಪತ್ಪೆದ ಗಿಡ ಒಂದು. ಒಂಜಿ ಟೈಮ್ ಮಸ್ತ್ ಆವೊಂದಿತ್ತಂಡು. ಎಂಕ್ಲ ಈಗ ದಿನೋಲ ಪತ್ಪೆದನೆ ಕೈಪಿಲ್ಲಾಡ್. ಫ್ರೆಶ್ ಎಡ್ಡೆ ಐತೆ, ಕೆಮಿಕಲ್ ಪಾಡಂದಿನ ಡೈರೆಕ್ಟ್ ನಮ್ಮ ತೋಟೋಡ್ದು ಇಲ್ಲಾಗ ಕಚ್ಪು ಮಲ್ಪರೆ ಕೊನೊಂದಿತ್ತೆರ್ ಅಮ್ಮ. ನೆಟೆಲ್ಲ ಪೂರ ಕಿನಿ ಕಿನಿ ಆವೊಂದುಂಡು, ಅವೇ ತೋಜುಂಡು. ಯಾನ್ ಅಂಚಿ ನಡ್ತೊಂದು ಪೋಪುಜಿ, ಹಾಳಾಪುಣತೆ ಉಂದು ಐತೆ ಪೊರ್ಲು ಆಪುಂಡು. ನೆಟೆ ಬರ್ಪಿನ ಪೂರ ಕಮ್ಮಿ ಆತ. ನನ್ನ ಪೊಪ್ಪ ಮನಗುಲು ಇಂಚಿ ಬರ್ಪುಜೆರ್ ಜಾಸ್ತಿ ಇತ್ತೆ. ಬಾಲೆ ಆಯ್ನೆಡ್ ಬೊಕ್ಕ ಎಂಕ್ ಅಗುಲು ಬಾಲೆದೊಟ್ಟಿಗೆ ಬಿಸಿ ಉಲ್ಲೆರ್. ಅಂಚ ನನ ಉಂದು ಪೂರ ಪೂತ ಪೂರ ಸ್ಟಾರ್ಟ್ ಮಲ್ಪರೆ ಸಾಧ್ಯ ಉಂಡು ಅಗುಲು. ಬೊಕ ಮಲ್ಲಿಗೆ ಪೂರ ಮಸ್ತ್ ಐಕ್ ಎಫರ್ಟ್ ಪಾಡೋಡಾಪುಂಡು, ಐಕ್ ಮೆಹನತ್ ಆಗುಂಡು. ಐಕಲ್ನ ಟೇಕ್ ಕೇರ್ ಮಲ್ಪರೆ ಗಿಡತ. ಬೊಕ್ಕ ಮಲ್ಲಿಗೆ ಆನಗ ಮಸ್ತ್ ಆಪುಂಡು. ಅವೆನ್ ಕಟ್ಟೊಂದು ಕುಲ್ಲುನಗ ಗಂಟೆ ಗಟ್ಟಲೆ ತಾಗುಂಡು. ಅಂಚಾದ್ ಅವು ಆತ್ ಸುಲಭ ಇಜ್ಜಿ ಮಲ್ಲಿಗೆದ ಕೆಲಸಲ. ಐಕೆ ಅಗುಲು ಇತ್ತೆ ನೆಕ್ಕ್ ಕೈ ಪಾಡೊಂದಿಜ್ಜೆರ್. ಓ ಬಾಲೆಲ ಬುಡಯೆ, ಅಕುಲು ಮಲ್ಲಿಗೆ ಕಟ್ಟೊಂದಿಪ್ಪುನ ಪೋದು ಅನ್ನೆ ಮಲ್ಪಿ ಒಂಚೂರು ತೂಕ ಬಂದು ಆಂಡ ಲಾಯ್ಕ್ ಪೊರ್ಲು ಆಪುಂಡು ಮಲ್ಲಿಗೆದ. ಇತ್ತೆ ಸೀಸನ್ಲ ಸುರುವಾಂಡಂದು ಎಂಕ್ ಎನ್ನೋಣ್ ನನ ಕಾಸ್ಟ್ಲಿ ಆಪುಂಡು ಮಲ್ಲಿಗೆ ಅಂಗಡಿಡ್ ಪೂರ ಗೆತೊನ್ರೆ ಪೋಂಡ. ಅವು ಬೇವರೆದ ಮರ. ಅವೇ ನಿಗ್ಲೆಗ್ ಒರ ಹಾಯ್ ಹೆಲೋ ಪನ್ಕಂದು ಎನ್ನಿಯೆ ಕಾಂಡೆ ಲೈವ್ ಬತ್ತಿತ್ತು ಜೊತೆ. ಒಂದು ಮುಲ್ಪ ಬಿಫೋರ್ ಆ್ಯಂಡ್ ಆಫ್ಟರ್ ತೂಲೆ ಇತ್ತೆ ನಿಗುಲು ತೂಲೆ ಎಂಚ ಉಂಡು. ಯಾನ್ ಬೊಕ್ಕ ನೆತ್ತ ವ್ಲಾಗ್ ಮಲ್ಪೆ, ವೀಡಿಯೋ ಮಲ್ಪೆ ಟ್ರಾನ್ಸ್ಫಾರ್ಮೇಷನ್ ದ ನೆತ್ತ. ಅಲ್ಲ ಚಿಕ್ಕದ ಮರ ಮಸ್ತ್ ಚಿಕ್ಕ ಉಂಡು ಐಟ್. ತಬೂರ್ ಮಸ್ತ್ ಉಂಡು ಮುಲ್ಪ. ಅದೇ ಪ್ರಯಾಣನೆ ತೇಲ್ತೊಂದುಲ್ಲೆರ್. ಬೊಕ್ಕದಾದೆ ಬೊಕ್ಕದಾಲೆ ಜಾತಿ ಟೈಮ್ ಪಾಸ್ ಆವೊಂದುಂಡು. ಬಾಲೆ ಜೈದೆ ಉಲಾಯ್ಡ್ ಆಯ್ನ್ ಜೆಪ್ಪಡಾದೆ ಅನ್ಪಿದೆ ಬತ್ತೀನಿ. ಉಲ ಇತ್ತೆಡ್ ಎಂಕ್ಲ ಅಡೆಗೆ ನಿದ್ರೆ ಆರ್ಪುಂಡು, ಲೇಜಿ ಫೀಲ್ ಆಪುಂಡು. ಐಕೆ ಅನ್ ಬತ್ತದು ಮುಲ್ಲು ತೂಕ. ಎಂಕುದು ದಾಲ ನೆಟ್ ಕಲೆಸ ಮಲ್ಪುನಲ್ಕ ಇಜ್ಜಿ. ಎಂಕ ಪೂರ ಆವಂದ್ ಕಡಪರೆ ಪೂರ ಬಾರಿ ಅವು ರಿಸ್ಕಿ ಬೇಲೆ. ಅಗುಲು ಮಲ್ತೊಂದುಲ್ಲೆರ್ ಅಲ್ಪ ಉಡ್ಡೊಂದುಲ್ಲೆರ್. ಮಸ್ತ್ ಕಜಾವ್ ಉಂಡು ಅಲ್ಪ ಪೂರ. ಬೊಕ ನನ ಫಂಕ್ಷನ್ ದ ಪೂರ ಸೀಸನ್ ಪೂರ ಗೆಸ್ಟ್ ನಗುಲು ಪೂರ ಬರ್ರೆ ಶುರು ಮಲ್ಪೆರ್ ಇಲ್ಲ ಪೂರ. ಒಂಚೂರು ಪೊರ್ಲು ಇತ್ತಂಡ ಇಲ್ಲ ಸುತ್ತಮುತ್ತ ಎಡ್ಡೆ ಆಪುಂಡು. ಮಲ್ಪರ ಇರು. ಓ ಒಂದು ಮೈಸೂರಿ ಮಲ್ಪರೆಗೆ ಅಣ್ಣ ಒಂದು ನುಂಗೋಡತೆ ಆಯ್ತಾ. ಪಜೆಲ ಮಲ್ತೊಂದಿತ್ತೆರ್ ದುಂಬು. ಬೊಕ್ಕ ಪಪ್ಪಾಯಿಗೆ ನಮ್ಗೆ ಗಿರ್ಕೆ ಪನ್ಪಿನತೆ ಗಿರ್ಕೆ ಅವು ಇಂಚ ಕಟ್ಟೊಂದಿತ್ತೆರ್. ನಮ್ಮ ದಾದಂದ್ರೆ ಬಾಕಿಲ್ದಲ್ಕ ಪೂರ ಕಟ್ಟೊಂದಿತ್ತೆರ್. ಇತ್ತೆ ಓಲ್ ಇಂಚ ಪೂರ ತೂವರೆ ತಿಕ್ಕುಜಿ. ಉಂದೆನ್ ನೇಯಾರ ಎಂಕ್ ದುಂಬು ಬರೊಂದಿತ್ತು, ಇತ್ತೆ ಬರ್ಪುಜಿ ಎಂಕ್ ಮಾತ್ರ ಪೋತೊಂದು. ಇತ್ತ ಮೈಸೂಡಿ ಮಲ್ಪೊಲಿ ಒಂಜಿ ನಮಕ್ ಕವರ್ದಲ್ಕ ಬಾ ನೆರೆಲ್ ನೆರಳಗ್. ಎಂಕ್ ಇತ್ತೆ ಯಾನ್ ಎಂಚ ಎಕ್ಸ್ಪ್ಲೇನ್ ಮಲ್ಪುನಿ ಎಂಕ್ ಗೊತ್ತಾಪುಜಿ. ಗಿರ್ಕೆ ಪನ್ಪೆರ್ ಐಕ್ ಗಿರ್ಕೆ. ಉಂದೆತ ಮಸ್ತ್ ಪೂರ ಯೂಸ್ ಉಂಡು. ಅಂಚ ಕಂತ್ ಪಾಡ್ಯೆರ್ ಪಪ್ಪ. ನಿಕ್ಲೆಗ್ ಲತ್ತಂಡೆ ತೋಜಪಾವೆ ನಮ್ಮ ಉಂದೆಟ್ ಲತ್ತಂಡೆ ಆತನ ಗಾರ್ಡನ್ ಫ್ರೆಶ್ ಲತ್ತಂಡೆ. ಎದಾಗ ಕೈಪ್ ಮಲ್ಪರೆ ಮನಸಾಂಡ್ ಪೋತ್ ಪತ್ತೊಂದು ಬತ್ತದು ಕೈಪ್ ಮಲ್ತಂಡ. ತುಲೆ ಮೂಲು ಒಂದು ಉಲ್ಯಾಡ್ ಉಂಡು ಕಂಪೌಂಡ್ ಫ್ರೆಶ್ ಲತ್ತಂಡೆ. ನೆಟ್ಟುಲ ತಬುರು ಉಂಡಲ್ಲಿ. ಒಂದು ತಬೂರು ಇತ್ತುಂಡ ಪುರಿ ಬರ್ಪುಜಿಗೆ ಅವು ಒಂಜಿ ಎಡ್ಡೆ ವಿಷಯ. ಅಂಡ ನಮಕ್ ಕೈ ಪಾಡ್ರೆ ಆಪುಜಿ. ತಲೆ ಲತ್ತಂಡೆ ತುಲೆ ನೆ ನುಂಗಾದ್ ನೆತ್ತ ಬಿತ್ತ್ ಪಾಂಡ ಒಲ್ಲ ಎಡ್ಡೆ ಜಾಗೋಡು ಮಸ್ತ್ ಆಪುಂಡು. ಇತ್ತೆ ಉಂಡು ನೆಟೆ ಮೊರಣರ ಮಲ್ತಿತ್ತೆರ್ ಏತಂದು ಮಲ್ಪುನತೆ ಲತ್ತಂಡೆದ ಕೈಪುನು. ವಾರಡೊಂಜಿ ರಡ್ಡ್ ಸಲ ಮಲ್ಪೊಲಿ ನೆಟೆಲ ಉಂಡು. ಶೋಕುಂಡು ಕೆಮಿಕಲ್ ಪಾಡಂದಿನ ಫ್ರೆಶ್ ಆಯಿನಂಚಿತ್ತಿನ ಆರೋಗ್ಯಗ್ಲ ಎಡ್ಡೆ. ನಮ್ಮ ಗುವೆಲ್ ಬೊಕ್ಕ ಅಂಚಿಡ್ ನಮ್ಮ ಬಿತ್ತುದಿನ ಕಂಡ ಉಂಡು. ಒಂದು ರಡ್ಡನೇ ಸಲ ಬಿತ್ತೀನಿ ಒರತ ಆಂಡ್ ಸಾಗೋಳಿ ಪೂರ. ಒಂದು ಕುಡ ಸರ್ತಿ ಬಿತ್ತೀನಿ. ಪಂಜಿ ಪೂರ ಬರ್ಪ ನೆಕ್ಕಿತ್ತೆ ಮಸ್ತ್ ಅನ್ಯಾಯ ಮಲ್ಪ ಬತ್ತನ ಪೂರ ಕಂಡ ಪೊಡಿ ಪೊಡಿ ಆಪುಂಡು. ಬಾರಿ ಜೋರುಡು ಕ್ಲೀನಿಂಗ್ ನಡತೊಂದುಂಡು. ಎರಡೊಂಜಿ ಕೋರಿ ಉಂಡು. ಕೋರಿಲ್ ಇತ್ತೆ ಮಸ್ತ್ ಕಮ್ಮಿ ಮಲ್ದೆರ್ ಮಾತೆರ್ಲ. ತಾಂಕುಜೆರ್ ಏರ್ಲ ಇಲ್ಲಡ್ ನರಕ ಮಲ್ಪುಂಡು ಪಂದ್. ಇಜ್ಜಿಂಡ ಮಾತೆರ್ನಲ ಇಲ್ಲಡ್ ಕೋರಿ ಇತ್ತುಂಡೆ. ಇತ್ತೆ ಮೂಲು ಮಾತ್ರ ಉಪ್ಪುಂಡು ನಮ್ಮ ಇಲ್ಲಡ್ ಈ ಏರಿಯಾಡ್. ಎಂಕ್ ಎನ್ನುಂಡು ಅಂಚ ಒಂದೊಂಜಿ ಕಿಲೆ ಪೋಂಡು ಕಾಂಡೆ ಲಕ್ಕದ್ ಬೇಗ. ಇಜ್ಜಿಂಡಲ ಕೋರಿ ಇತ್ತುನೆಂಚ ಕಟ್ಟು ಪಾಡೊಡು. ಬೊಕ್ಕ ಐಕುಲು ಅಂಚೆ ಇಂಚ ಪೋಯಡ ಮಸ್ತ್ ರಗಳೆ ಆಪುಂಡು. ಫೈಟರ್ ಕೋಡಿ ಪಡಿಜಿ ತುಲೆ. ನೆಟೆ ಕೆಲವು ಅಮ್ಮನುಂಡು, ಕೆಲವು ಆರು ನಡ್ತೇರು ಟೊಮೆಟೊದ ಐತ ನೆತ್ತ ವಾರಣೆಂಚಿ ವ್ಲಾಗ್ ಡ್ಯಾನ್ ಪಾಡ್ದತೆ. ಒಂಜಿ ಏನಾನ ಸೈತನ್ ಪಂಡೇರ್ ಗಿಡ, ಬೊಕ್ಕ ಅವು ಏನಾಣ್ ಗೊತ್ತುಜಿ ಎಂಕ್, ಉಂದು ಪೂರ ದಾದನ್ ಗೊತ್ತುಜಿ. ಆ ರೀತಿದಂಡ ಪಂತ್ವೇರ್ ಒಂದು ಮೇ ಬಿ ಟೊಮೆಟೊದ ಒಂದು ಎಂಕ್ ಒಂಜಿ ಗೊತ್ತುಂಡು ಕರೆಕ್ಟ್. ನೆಟ್ ನನ್ನ ಬೇಗನೆ ಟೊಮೆಟೊಲಾವು ಒಂದು ಯಾನ್ ಪಂತತೆ ಮಾಣಿ ವ್ಲಾಗ್ಡ್. ವಿಟಮಿನ್ದ ಸೊಪ್ಪು ಒಂದೊಂಜಿ ಉಪ್ಪೊಡೆ ಅಗತ್ಯ ಬೂರ್ಜಿಡಲ ಮಲ್ಲೆಜ್ ಒಂಜಿ ಇತ್ತುಂಡ ಎಡ್ಡೆ ನಮಕ್. ನೆತ್ತ ಕೈಪ್ ಮಲ್ತ್ ತಿಂಡ ಎಡ್ಡೆಗೆ, ಅಂಡ ಆತ ಟೇಸ್ಟ್ ಎಡ್ಡೆ ಉಪ್ಪುಜಿ ಅಂತ. ಒಂಚೂರು ಕೈಪೆದಲ್ ಕೊಪ್ಪುಂಡು, ಬೊಕ್ಕ ನಾರ್ ನಾರ್ ಒಂಚೂರು, ಬಟ್ ಆರೋಗ್ಯಗೆ ಎಡ್ಡೆ. ಒಂದು ಹೆಲ್ದಿ ವಸ್ತಿ ಅಪಲ ಟೇಸ್ಟಿ ಉಪ್ಪುಜಿಗತೆ, ಒಂಚೂರು ಮರ್ದಿ ಅಂಚ ಕೈಪೆ ಉಪ್ಪುಂಡು. ಅಂಡ ನಮ್ಮ ಆರೋಗ್ಯಗೆ ಎಡ್ಡೆ ಅಂಚನೆ ಒಂದು ಅಂಚನೆ ಒಂದಲ್ಲ ಮರ್ದತ್ತು. ಅಂಡ ಒಂಜಿ ಆರೋಗ್ಯಕರ ಒಂಜಿ ವಸ್ತು ತಿನ್ಪಿನಲ್ಕ ಉಂಡು. ಆ ಒಂದು ಮುಂಚಿದ ಗಿಡ, ಸಾರಿ, ಯಾನ್ ಟೊಮೆಟೊ ಪಂಡೈತೆ. ಒಂದು ಮುಂಚಿದ ಗಿಡ, ಒಂದು ಟೊಮೆಟೊದ ಗಿಡ ತಲೆ ಮಲ್ಲ ಆತನ್. ನೆಟ್ಟು ನನ್ನ ಟೊಮೆಟೊ ಆರೆ ಸಾಧ್ಯ ಉಂಡು. ಪೊರ್ಲು ಪೋತುನ್ ಗಿಡ ಲಾಯ್ಕ್ ತೂವೊಂದಿಪ್ಪೊಡು. ಒಂದುಲ್ಲ ಇಂಕೇನೋ ಟೊಮೆಟೊದ ಗಿಡ, ಒಂದು ಕಿರೆಂಗ್ದ. ಲೈನ್ ನಡ್ತೀರಮ್ಮ. ಒಂದು ಚೀರವ ಅಮೆಝಾನ್ ಹಿಡ್ದು ಯಾನ್ ಆರ್ಡರ್ ಮಲ್ದಿನ, 10 ಪೀಸ್ ಬರ್ಪುಂಡತ್ತ ಇಂಚಿತ್ತಿನ. ಈ 10 ಪೀಸ್ಗ್ ಆಜಿನೂತ್ತ ಚಿಲ್ಲರಿ ಅತ್ತ. ಸೈಜ್ದ ಲೆಕ್ಕೋಡು ಬರ್ಪುಂಡು. ಒಂದು ಏತ್ ಒರಂಬ ಇಂಚೆತ ಉಂಡು ಎಂಕ್ ಗೊತ್ತುಜಿ. ಬೊಕ ಒಂದು ಕಿ ಕುಡೊಂಜಿ ಕಿನ್ಯ ಸೈಜ್ ನೆಡ್ದು ತುಲೆ, ಮಸ್ತ್ ಕಿನ್ಯ ಉಂಡು. ಒಂದು 10 ಕನ್ಪಾದೆ ಯಾನ್, ನಾಲ್ನೂತ್ತ ಚಿಲ್ಲರಿಗೆ ಬೈದುಂಡು. ಇತ್ತೆ ಮಾತೆರ್ನೆಲ್ಲಡು ಒಂದು ಉಂಡೆ. ಏರ್ ಪೂರ ನರ್ಸರಿ ಮಲ್ಪುವೆರ ಎರಡ ಪನ್ನಗ ಫ್ಲ್ಯಾಟ್ ಪೂರ ಗಾರ್ಡನ್ ಉಪ್ಪುಜತೆ, ಅಗುಲು ಇಂಚಿತ್ತಿನ ಚೀರವ್ ಕಂತುದು ಐಟ್ ಗಿಡ ನಡ್ಪೆರ್. ಬೊಕ ದಾಸವಾಳೆಲ್ಲ ಕೆಲವು ಟೈಪ್ ಉಂಡು ನಮ್ಮ ಇಲ್ಲಡ್. ಒಂದೊಂಜಿ ಬಗೆತ ಉಂಡು, ಪಿಂಕ್ ಕಲರ್ದ, ಬೊಕ ರೆಡ್ ಕಲರ್ದ ಉಂಡು. ಅಲ್ಪಲ ರೆಡ್ ಕಲರ್ದ ಒಂಜಿ ಉಂಡು. ದಾಸವಾಳದ ಪೂತ ಯಾನೊಂಜಿ ಬೇತೆನೆ ವ್ಲಾಗ್ ಮಲ್ಪೆ. ಅಂದೆ ಪಂಡ ನಮ್ಮ ಇಲ್ಲಡ್ ವೆರೈಟಿ ವೆರೈಟಿ ಉಂಡು ಅಂಚ. ದೊಂಬುಲ ಮಸ್ತ್ ಜೋರ ಆವೊಂದುಂಡಿತ್ತೆ. ಅಮ್ಮ ಇಜ್ಜೆರ್, ಅಮ್ಮ ಪಿದೆ ಪೋತೆರ್ ಇನಿ. ಆರ್ ಬರ್ನ ಒಂಚೂರು ತಡಾವ್. ನಿಜ ಎಂಕುಲು ಬಾಬುನ್ ಲೆತ್ತೊಂದು ಬಾಲೆನ್ ಲೆತ್ತೊಂದು ಪಿದೆ ಪೋತುವ ಆಯ್ಗ ತಿರ್ಗಾರೆ. ಆಯ್ನ್ ಜೆಪ್ಪುಡಾಯೆ ಯಾನ್ ಪಿದೆ ಬತ್ತೆ. ಸೊ ಓಕೆ, ಯಾನ್ ಇತ್ತೆ ಲೈವ್ ಎಂಡ್ ಮಲ್ಪೆ. ಉಲಾಯ್ಡ್ದಾಲ ಬೇಲೆ ತನ್ನ ಬೇಲೆ ಮಲ್ಪರೆಂಡು ಇಂಕ್. ಪಪ್ಪನಗುಲು ಪಿದೆ ಬಿಸಿ ಉಲ್ಲೆರ್. ಓಕೆ ಅಂಚಂಡ thank you so much ಇದ ಮುಟ್ಟ ಲೈವ್ ಹಿಡಿತದೆ ಹಿಂಗೆ ಸಪೋರ್ಟ್ ಮಲ್ತಿನೇಕ್. ತಿಕ್ವೆ ನಿಗ್ಲೇಗ್. ಅದನಟ, ಬಾಯ್ ಬಾಯ್, ಟೇಕ್ ಕೇರ್.